ಆಕಾಶವಾಣಿ ಮಂಗಳೂರು. ಶ್ರೋತೃಲಿ ಇನಿತ್ತ ತುಳು ಕಾರ್ಯಕ್ರಮಡು ಸದಾಶಿವ ಎನ್ ಶೆಟ್ಟಿ ಪೆರುವಾಯಿ ಮೆರೆನ ಇಲ್ಲ ಏರೆಗ್ ಪನ್ಪಿ ಎಲ್ಯ ಕತೆಕ್ ಕೆಬಿಯಾಕ ಪುಲ್ಯಕಲದ ಪುರುಬೊಲ್ಪು ಊರೊರ್ಮೆ ಪರಡುನ ಪೊರ್ತು ಕೋಟೆ ದಡ್ಕದ ಪಲ್ಲಿಡ್ದು ಇಮಾಮ್ ಸಾಹೇಬೆರ್ನ ಬಾಂಗದ ಸ್ವರಕ್ಕೆ ಎನ್ನೆನೇ ತಡ ಅಡ್ಪಿಲ್ಲದ ಮೂಲೆಡು ಒಳಿ ಪಜೆ ಪಾಡ್ದು ಜೆತ್ತು ದಿತ್ತಿ ಮುತ್ತಕ್ಕೆ ಸ್ವಾಮೀ ದೇವರೇ ಪಂದು ಲಕ್ಕದು ಕುಳ್ದು ಚಾತ್ತ ಕುದುಪೆ ದಿಕ್ಕೇಲ್ಗದೀದು ಮೆಲ್ಲ ಇಲ್ಲ ಬರಿತ ಬೈಪೆಣದಂಚಿ ಪಜ್ಜೆ ಪಾಡ್ನಾಗ ಪುಣ್ಯದ ಗುರಿಟ್ಟು ಚುರುಂಡೆ ಪಾಡ್ದು ಜೆತ್ತಿತ್ತಿ ಕರಿಯನಾಯಿ ವರಾನೆ ಮೈ ಕುಡ್ತೊಂದು ಇಲ್ಲ ಬಾಕಳ್ದಂಚಿ ಬತ್ತಂಡು ಕಿದೆಟ್ಟಿತ್ತಿ ಪೆತ್ತಾಗ ರಡ್ಡು ಸೂಡಿ ಬೈ ಕುಡ್ತು ಪಾಡಿ ಮುತ್ತಕ್ಕೆ ಇಲ್ಲ ಚಿನೆಟ್ಟು ಕುಳ್ದು ಕಾದ್ರಿ ಬ್ಯಾರಿನ ಅಂಗಡಿ ಹಿಡ್ದು ಕೋಡೆ ಕನತ್ತಿನ ಕುಣಿಯ ಪುಗರೆನು ಪೀಂಟಾದು ಬಚ್ಚಿರ ಪೂಳ್ದೊಟ್ಟುಗು ಬಾಯ್ದ ಕೊಡಂಗೆಗದಿನಾಗ ಕುಟ್ಟೊಂದು ಬತ್ತಿ ಮಕ್ಕ ಚೆಮ್ಮನ ಕಳತೊಂದು ಮೆಲ್ಲ ಅಡ್ಪಿಳ್ದಂಚಿ ಪಜ್ಜೆ ಪಾಡ್ದು ದಿಕ್ಕೇಳ್ದಿತ್ತಿ ಚಾತ ಕಣ್ಣನು ಜಾದದಿದು ಮೋನೆ ದೆಕ್ಕಿರೆಂದು ಇಲ್ಲ ಎದುರುದ ಬಸಳೆ ದೊಂಪದಟ್ಟಿ ಇತ್ತಿನ ಮನ್ನ ಪೆದಂಗರದಾಡಿ ಬನ್ನಾಗ ಮಿತ್ತ ಇಲ್ಲ ಕಿಸ್ತು ಪೊರ್ಬುಲು ದಾನೆ ಮುತ್ತಕ್ಕ ನೆಲಬೊಲ್ಪುಗು ಲಕ್ಕದಾರು ಮರ್ಮಲಿಜ್ಜಲ ಜಾಗ್ರತೆ ಅವೇ ಓಲಾಂಡಲ ಬಿಸಾಡ್ದು ಬೂರಿಯಾರ್ದಾಂಡ ಬೊಕ್ಕ ಒಂಜೆಕು ಒಂಜರೆ ಅವು ಪಂದು ಕೋಡೆ ಬಯ್ಯಾಡು ಬಸಳೆದ ದೊಂಪಡ್ದಿನ ಮೀನದ ಬಟ್ಟಿನ ತರೆಕದಿ ಒಂದು ಕುರ್ಚಿ ಪಳ್ಳದಂಚಿ ಪೋಪೇರು ಪೊರ್ಬುಳೆನ ಪಾತೆರ ಕೇಂದಲ ಕೇನಂದಿಲಕ ಮಲ್ತಿ ಮುತ್ತಕ್ಕೆ ಬಾಯ್ಡಿತ್ತಿ ಬಚ್ಚಿರದ ಪುಂಟೇನು ತೂ ಪಂದು ಬಸಳೆದ ಮೊದಲಿಗೂ ಬಿದ್ದು ಉಳಾಯಿ ಬತ್ತೇರು ಮಗೆಲ ಮರ್ಮಲ್ಲ ನನಲಕ್ಕದು ಜೇರು ದಾನೆ ಮಗ ರಮೇಶ ಆಟಿಡ್ಲಾ 10 ಪೌಂಡು ಇತ್ತಿನ 4 ಕಲಸೆ ಕಂಡನು ಅಡತ್ತದು 4 ಬಿತ್ತು ದಕ್ಕದು ಬಿಡ್ತುಂಡ ಪುರ್ಲುಡೆ ಉನೋಳಿಯತ್ತ ಪಂದು ತನ್ನ ಬೇಜಾರದ ಪಾತೆರ ಪಂಡೇರು ಮಾಮಿನ ಪಾತೆರ ಕೇಂದ್ರನೇ ತಡ ಅದೆತ್ತವುಲ ಹಿಡ್ದು ಉಗ್ರ ರೂಪಡು ಲಕ್ಕೊಂದು ಬತ್ತಿ ಮರ್ಮಲ್ ಅಂದಿಯೇ ಕೈಕಾರ್ ಗಟ್ಟಿ ಉಂಡತೆ ಬೆನ್ನಿ ಮನ್ಪುಳೆಯೇ ಅತ್ತು ಮೂಜಿ ಪೊರ್ತು ಇರ್ನ ಅಗೊಳದಿಂಜಿನ ಯಾವ ಜೈರೆಗ್ ಪರುತಾಲ್ನ ಪೊರ್ತು ಪುರು ಕಂಜಿದ ಆಸೆ ಇಪ್ಪೆರೆ ಬಲ್ಲಿ ಅವೇ ಅರಡದು ಉಂಬೆ ಪಂತೆ ಓಲಾಂಡಲ ಪೇಂಟೆಡ್ ಪೋದು ಇಲ್ಲು ಮಲ್ಪುಗಾಂದು ಅಪ್ಪೆ ಅಮ್ಮೆ ಪಂದು ತರೆಟ್ಟು ದೀದ್ದು ಬಲಿ ಬತ್ತನೆಕ್ ಅಂಚನೆ ಆವಡು ಪಂದು ಅಟ್ಟ ಮುಟ್ಟ ಕೇಣು ಲೆಕ್ಕ ಗೊಬ್ಬೆ ಪಾಡಿಯಲು ಬೊಡದಿನ ಗೊಬ್ಬೆ ಕೇಣ್ಣ ರಮೇಶೆ ಒರಾನೆ ಎಚ್ಚರಾದು ಇಲ್ಲ ಚಾವಡಿಗೆ ಬತ್ತು ಅಪ್ಪೆನು ಸಮಾಧಾನ ಮಲ್ತೆ ಅಂದ ಮಗ ರಮೇಶ 9 ತಿಂಗಳು ಬಂಜಿಡ್ದಿದ್ದು ಎನ್ನ ನೆತ್ತೆರೆನು ಒಸರ್ನು ಮಿರೆಪರಾದ ನಿನ್ನ ಬಾಯಿಗೆ ಪಾಡಿನ ನಿನ್ನಪ್ಪೆಗು ನಿನ್ನಡ ಪಾತೆರನು ಹಕ್ಕಲ ಇಜ್ಜಂದೆ ಆಂಡ ಮಗ ಈ ಇಲ್ಲಿ ಜಾಗಿನ ಒರಿಪಾರೆ ನೆತ್ತೆರನು ಬೆಗರಾದ ಜಪುಡಾಯಿನಾಲಿ ಯಾನು ಕಂಡ ಪಡಿಲು ಬುಡ್ದು ಮುಳ್ಳು ಪಜೀರು ಬುಳೆಪುನೆನು ತೂನಗ ಬಂಜಿಗು ಕತ್ತಿ ಪಾಡಿಲ ಕಾಪುನು ಮಗ ಯಾನ್ ಪನ್ಪುನ ತಪ್ಪ ಪಂದು ಕನ್ನಡು ಊಜೊಂದು ಬತ್ತಿ ಕಣ್ಣ ನೀರನು ತುತ್ತಿ ಕುಂಟುಡ್ದ ಸೆರಂಗದ ಕೋಡಿಡು ಪೂಜೊಂದು ಪನ್ನಗ ಅಂದಂದು ಎಲ್ಲಂಜಿ ಕೈಕಾರು ಬರಂದೆ ಪಜೆಟ್ಟು ಜೆತ್ತಂಡ ಚಾಕರಿ ಮಲ್ಪುನಕ್ಲಿ ಏರುಳ್ಳೇರು ಈರ್ನ ಚಾಕರಿ ಮಲ್ಪೇರೆ ಎಂಕದಾಲಾವಂದು ಓಲಾಂಡಲ ಆಶ್ರಮಗು ಕೊಂಡದು ಪಾಡ್ನವೇ ಎಡ್ಡೆ ಪಂದು ಕೋಲು ತುಂಡು ಮಂತಿಲಕ ಗೊಬ್ಬೆ ಪಾಡ್ನಾಗ ಮುತ್ತಕ್ಕೆನ ತಿಗಾಲೆ ಪುಡಾಯ್ಲೆ ಕಾಂಡು ಇಪ್ಪುನ ಒರ್ತಿ ಮಗಲು ಮದ್ಮೆ ಅದು ಕಣ್ಣು ಎತ್ತಂದಿ ಬೊಂಬಾಯ್ದ ಊರು ಸೇರೊಂದಲು ಕೈಪತ್ತಿ ಕಂಡನಿ ಶಾಂತನ್ನೇ ಮಣ್ಣಡು ಮಣ್ಣಾದು ವರ್ಷ 25 ಕರಿಂಡು ಗೇನಿಯೋ ಕೇಳ್ದ ಕಾಲೊಡು ಏನೇಲು ಸುಗ್ಗಿ ಕೊಲಕ್ಕೆ ಮೂಜಿ ಬುಲೆ ಬುಲೆಂಡ್ಲ ತನ್ನ ಇಲ್ಲು ಸೇರೊಂದಿತ್ತನೆ ಸುಗ್ಗಿದ ಬಾರು ಮಾತ್ರ ಒರಿನ ರಡ್ಡು ಬುಲೆತ್ತ ಬಾರು ದಣಿನ ಇಲ್ಲು ದಿಂಜಾವೊಂದಿತ್ತಂಡು ಅವೊಂಜಿ ದಿನ ನಟ್ಟ ಮರಿಯಲ ಕಿದಟ್ಟಿತ್ತಿ ಒಂಜಿ ಜತೆ ಮೈರ ಬೋರಿಲು ಸೀಕು ಸಂಕಟಡು ನಾಲಾಯ್ಪಿದಾಯಿ ಪಾಡ್ದು ಜೋಲೆ ಕಾರಂದು ನರಳದು ಸೈನಗ ಮುತ್ತಕ್ಕೆಗು ದಿಕ್ಕು ತೋಜಂದಿಲೆಕ್ಕ ಆತಂಡು ದನಿ ಇಲ್ಲ ಜಾಲ್ಡು ಉಂತುದು ದಾನೆಯ ಏರು ಸೈತನು ಪಂದು ಸಾಗಳಿ ಮಲ್ಪು ಜನ ಮಿತ್ತ ಇಲ್ಲ ಕಾಂತಪ್ಪನ್ನಗು ಕಂಡೊನು ಬುಡ್ದು ಕೊರ್ಲ ಪಂದು ತನ್ನ ಇರೋಳು ಕಣ್ಣು ಮಗರುತ್ತೊಂದು ಪನ್ನಗ ದುವೆ ಮುತ್ತಕ್ಕೆ ಚಿನೆಟ್ಟು ಕಟ್ಟಿ ತಟ್ಟಿದ ಮುಡೆಲ್ನು ತೆಲಪಾದು ಬೊಡ್ಚಿದನಿ ಅಂಚ ಮಲ್ಪಡಿ ಎಂಗ್ಲಿ ರಡ್ಡು ಪುರುಜೋಕ್ಲಿನ ಬಂಜಿಗು ನುಪ್ಪುದಂತಿಲಕ ಮಾತ್ರ ಮಲ್ಪಡಿ 4 ದಿನತ ವಾಯ್ದ ಕೊರ್ಲೆ ಎಂಚಾಂಡಲ ಸಾಗೊಳಿ ಮಲ್ಪುವ ಪಂದು ದನಿಕುಲೆಡ ಕೈ ಮುಗಿದು ಕನನೀರು ಪಾಡ್ದೇರು ತನ್ನ ಕೆಬಿಟ್ಟಿತ್ತಿ ಒಂಜಿ ಜೊತೆ ಬೊಲ್ದು ಕಲ್ಲದ ಬೆಂಡನು ಕಂಡನಿ ಶಾಂತನ್ನನ ಕೈಕದೀದು ಉಂದೇನು ಮಾಡ್ದು ಏರು ಕಣಲೆ ಪಂದು ಬೊಡೆದಿನ ಬೆಂಡನು ಇಟ್ಟೆಳ್ದ ಪೇಂಟೆಡ್ ಮಾಡ್ದ ತಿಕ್ಕಿನ ಕಾಸಿಡು ಮಿತ್ತ ಮೂಲೆದ ಗುರ್ತು ಸೋಜಿಯರ್ನ ಏರುನು ತನ್ನ ಕಿದಟ್ಟದಿಂಜಾದು ಸಾಗೊಳಿ ಮಲ್ತಿದೇರು ಮುತ್ತಕ್ಕೆ ಆರ್ನ ಆ ಬಂಗದ ದಿನ ನೆನತದು ಕಣನೀರು ಪಾಡಿಯರು ಮುತ್ತಕ್ಕೆನು ಕರೆನ ಸುಮಾರು 35 ವರ್ಷದಿಂಚಿ ಕಾಂಡೆ ಬಯ್ಯ ತುವೊಂದು ಇಪ್ತಿನಾರು ಪಂಡ ಕೈತಲ್ದ ಇಲ್ದ ಕಿಸ್ತು ಸೋಜಿಯರು ಹೊರ ಸೋಜಿಯರ್ನ ಕಿನ್ಯ ಮಗಲು ಸರ್ಪ ಸುತ್ತು ಆದು ವಾ ಮರ್ದಲ ಪಲಿಪಂದೆ ಅನಗ ಉಂದುವೆ ಮುತ್ತಕ್ಕೆ ಮಂತಿರ್ತದ ಕೊರ್ನ ರಡ್ಡು ಗೆಂದಾಳಿ ಬೊಂಡದ ನೀರಡು ಅಂಚಿಪೋಯಿನ ಬಾಲೆ ಇಂಚಿ ಬತ್ತನೆಗೆ ಅವೊಂಜಿ ದಿನ ಏಪಳದ ಲೆಕ್ಕನೆ ಮೀನದ ಬಟ್ಟಿ ತರಕ್ಕೊಂದು ಉರುವಳು ಕಡಪುನಾಗ ಇಲ್ಲದೊಲ್ಲ ಹಿಡ್ದು ಜಾಲದ ಕೋಡಿ ಮುಟ್ಟ ಕೇಣು ಅಂಚ ಮುತ್ತಕ್ಕೆ ಚೆಮ್ಮ ಕಳ್ತೊಂದಿತ್ತೇರು ಸೀದಾ ಉರುವಳ್ದಂಚಿ ತಿರ್ಗದು ಬತ್ತಿ ಕಿಸ್ತು ಸೋಜಿಯರು ಗಿಲಿಂಬುಡಿ ಮೆಲ್ಲ ನಿಲ್ಕಾದು ಮುತ್ತಕ್ಕ ಓ ಮುತ್ತಕ್ಕ ಪಂದು ಲೆಪ್ಪುನಗ ನರಕುನ ಮಾತ್ರ ಕೇನುಂಡು ಸಾಧ್ಯ ಪೋಪಿ ಕಾದ್ರಿ ಬ್ಯಾರಿ ಪೊರ್ಬುಲೆ ಇನಿ ಬಸ್ಸು ಇಜ್ಜಿಗೆ ಈರು ಇಲ್ಲಗ ಪೋಲಿ ಯಾನ್ಲ ಕುರ್ಚಿ ಪಲ್ಲದಂಚಿ ಪಿದಾಡ್ನೆ ತುಳಿ ಅವದಾನ್ನೋ ಕೇರಳ ಬಂದಿಗೆ ನನ್ನ ಎಲ್ಲೆ ತೂಕ ಆವಂದೆ ಪನ್ನಗ
ಕಿಸ್ತು ಸೋಜರು ಮಣಿ ಮಂಬುದಂತೆ ಸೀದ ತಡಮೆ ಕಡತೊಂದು ಇಲ್ಲದಂಚಿ ಪೋಯರು. ಮುತ್ತಕ್ಕೆಗೆ ಹುಷಾರ್ದಂತಿನ ವಿಷಯನು ಬೊಡಿ ಜೋಕ್ಲೆಡ ಪನ್ನಗ ಪೊರ್ಬುಳೆ ಬುಡದಿ ಜೋಕ್ಲು ಮುತ್ತಕ್ಕೆ ನಿಲ್ಲದಂಚಿ ಪಾರ್ ಬರ್ಪೇರು. ಆ ಪೊರ್ತುಗೆ ಮುತ್ತಕ್ಕೆ ನಮಗೆ ರಮೇಶೆ ಬೊಡದಿನ ತನ್ನ ಬೈಕುಡುಕುಳ್ಳ ಒಂದು ಪೇಂಟೆಗೆ ಪೋಯರೆ ತಯಾರಾತೆ. ಅಕ್ಲನ ಇರ್ವೇರನಲ್ಲ ಮೇಲಣ ತೂದು ಪೊರ್ಬುಳೆ ಬುಡದಿ ಕೋಪಡು ಗೆಂಡದ ಲೆಕ್ಕ ಆಯರು. ಅಂದಯ್ಯ ರಮೇಶ ಈಲ ಒಂಜಿ ನರಮಾನ್ಯ ನಿನ್ನ ಅಪ್ಪೆ ಆಣಿ ನಿಕ್ ಮಿರಪೇರು ಕೊರುಪು ನೆಡ್ದು ಒಂಜಿ ಗ್ಲಾಸ್ ಸುಣ್ಣದ ನೀರು ಕೊರೊಡಿತ್ತಂಡ್ಯ ಪನ್ನಗ ರಮೇಶನ ಬುಡದಿ ಭೂತಗ ಅರಿ ದಕ್ಕಲೆ ಕಾದು ಅಂದಿಯೇ ಊರುಗು ಬೇಲಿಪಾಡ್ನ ಕೆಲಸ ಇರಗ ದಾಯಗಿಯೇ ಎನ್ನ ಮಾಮಿನ ಮಿತ್ ಆತಲ ಮೋಕೆ ಇತ್ತಂಡ ಎಲ್ಲ ಈರ್ನ ಇಲ್ಲಲು ಕೊನದು ಪಾಡುವ ಪೊರ್ಲುಡೆ ಚಾಕುರಿ ಮನ್ಪುಳೆ ಅವೇ ಪಂದ ರಮೇಶನ ಕೈ ಒಯ್ತದು ಸೀದ ಬೈಕ್ ದಂಚಿ ಪೋಯಲು. ಆ ಪೊರ್ತುಗೆ ಕಿಸ್ತು ಸೋಜರ್ಲ ಮುತ್ತಕ್ಕೆನ ಜಾಲ್ಡ್ ಬತ್ತು ಉಂತಿಯರು. ರಮೇಶ ದಾದಯ ಒಂದು ನಿನ್ನ ಪಳ್ದಿಗಾನ್ಲ ವಿಷಯ ತಿರುಪಲ್ಲ ಅಪ್ಪೆ ಅಮ್ಮನ ಚಾಕರಿ ಮಲ್ಪೆರ್ನ ಭಾಗ್ಯ ಏರೆಗ್ಲ ತಿಕ್ಕುಜಿ ರಮೇಶ. ಅಪ್ಪೆನ ಈ ಪರಿಸ್ಥಿತಿ ಕೆಂಡ ಖಂಡಿತ ಬರಂದೆ ಕುಳ್ನಾಲತ್ತು ನಿನ್ನ ಪಲ್ದಿ ಅವಂದು ಇನಿ ಗುರುಕುಲು ಮಾತ್ರಳ್ನ ಇಂಗ್ರೇಜಿಗೆ ಪೂಜೆಗಳೆತ್ತಿದೇರು. ಎಂಕುಳು ಇಂಗ್ರೇಜಿಗೆ ಪೋದು ಬೇಗ ಬರ್ಪ ಪನ್ನಗ ಇಲ್ಲದಾರಂದ ಪತ್ತೊಂದು ಮೆಲ್ಲ ಚಾವಡ್ದಂಚಿ ಕಣ್ಣು ಪಾಡಿಯರು. ತೂನಗ ದಾದೊಂಡು ಚಾವಡಿದ ಮೂಲೆಡು ಒಂಜಿ ನೆಲಟ್ಟು ಜೆತ್ತದೇರು ಮುತ್ತಕ್ಕೆ ಪೊರ್ಬುಳೆನು ತೂದು 4 ಪನಿ ಕನ್ನನೀರು ಮುತ್ತಕ್ಕೆನ ಕನ್ನೆಡ್ದು ನೆಲಕ್ಕೆ ಬೂರ್ದು ಅಪಗನೆ ಆಜಿದು ಪೋಂಡು ಏನನ್ನು ದೇವರು ನನಲ ಈ ಭೂಮಿದ ಮಿತ್ತು ದಾಯಕ ದೀತೇರು ಬಂದು ಅರಿಯ ಮುರಿಯ ಬುಲ್ಪೆರ ಸುರು ಮಲ್ಸೇರು ಮುತ್ತಕ್ಕೆ. ರಮೇಶೆ ಬುಡದಿನ ಬೈಕಡಲ್ ಕುಳ್ಳ ಒಂದು ಪೇಂಟೆಗೆ ಪೋಯೆ ಸೋಜೆರ್ಲ ಆರ್ನ ಬುಡದಿ ಜೋಕುಳ್ಳು ಲೆತ್ತೊಂದು ಮನಸ್ಸು ದಾಂತಿ ಮನಸ್ಸಿಡು ಇಂಗ್ರೇಜ್ ದಂಚಿ ಪೋಯರು. ಗಂಟೆ ಸುಮಾರು ಪದ್ರಾಡಾವು ಮಾಡ ನೀರಳು ನಡುಜಾಲಿಗೆ ಎತ್ತದುಂಡು ಪದೌದ ಈಗಾರ್ಜಿರ್ದು ಪೂಜೆ ಮುಗಿತೊಂದು ಸೋಜರ್ನ ಬುಡದಿ ಜೋಕ್ಲನೊಟ್ಟಿಗೆ ಅಮಸರೊಡೆ ಮುತ್ತಕ್ಕೆ ನಿಲ್ಲದಂಚಿ ಬರ್ಪೇರು. ಮುತ್ತಕ್ಕ ಓ ಮುತ್ತಕ್ಕ ಪಂದು ತಡಮೆದಲ್ಪನೆ ಜೋರುಡಲೆಪ್ಪೇರು ಸೋಜರ್ನ ಬುಡದಿ ಇಲ್ಲದ ಕರಿಯ ನಾಯಿ ಮಣಿ ಬಂಬುದಾಂತಿ ನಡುಜಾಲ್ಡ ತರೆ ಕಂತು ಪಾಡ್ದು ಜೆತ್ತದುಂಡು ಕಿದಟ್ಟಿತ್ತಿ ಗೆಂದ ಪೆತ್ತ ಒಂಜೇ ಸಮನೆ ಅರಬಾಯಿ ಕೊರೊಂದಿತ್ತುಂಡು. ಬಾಯಮ್ಮ ಸೀದಾ ಉಳೈ ಪೋದು ಓ ಮುತ್ತಕ್ಕ ಪಂದು ಹೊರ ಬೊಬ್ಬೆ ಪಾಡ್ಬೇರು. ತಪ್ಪುದ ಕಟ್ಟ ತುಮ್ಮೊಂದು ಪೋಪಿನ ಮಾರಪ್ಪನ್ನೆ ಕಟ್ಟನು ಅಲ್ಪನೇ ಜಾದು ಮುತ್ತಕ್ಕೆನ ಇಲ್ಲದಂಚಿ ಪಾರು ಬತ್ತೇರು. ಜಾಳದ ತುಳಸಿ ಕಟ್ಟೆಡ್ದು ರಡ್ಡು ಕೊಡಿ ತುಳಸಿನ ಉರುಂಬುದು ಒಂಜಿ ತಕ್ಕನ ತುಳಸಿದ ನೀರನ್ನು ಮುತ್ತಕ್ಕೆನ ಬಾಯಿಗೆ ಮೈಪುನಾಗ ಆ ನೀರು ಮೆಲ್ಲ ಮೆಲ್ಲ ದೊಂಡೆ ಜತ್ತದು ಬಂಜಿಗೆ ಪೋದು ಉಸುಲು ಮೆಲ್ಲನೆ ಉಂತುಂಡು. ವಿಷಯ ತೀರ್ನ ರಮೇಶೆ ಇಲ್ಲದಂಚಿ ಪಾರು ಬರ್ಪೆ. ವಿಷಯ 4 ತೆರಿಂಡು ಬೊಂಬಾಯ್ಡಿತ್ತಿ ಮಗಲೆಲ್ಲ ವಿಷಯ ಮಾಂತ ತೆರಿಪಾಂಡು. ಮುತ್ತಕ್ಕೆನ ಪುನನು ಬೊಲ್ದುಗುಂಟು ಬೊದೆಪಾದು ಚಾವಡಿದ ನಡುಟು ನಿನೆಪೊತ್ತಾದು ಜಪುಡಾಯರು. ಸುದ್ದಿ ತೇರಿದ್ದು ಬತ್ತಿ ನೆರೆಕರೆತ್ತ ಪೊಂಜನಕುಲು ಚಿನಟ್ಟುಕುಳ್ಳೊಂದು ಕಚ್ಚಿಲು ಕುಚ್ಚಿಲು ಪಾತೆರ್ರ ಸುರು ಮಲ್ತಿರು. ಬೊಂಬಾಯ್ದ ಮಗಲೆಗೆ ಇನಿ ಬರೆರೆ ಆಪುಜಿಗೆ ದುಂಬುದ ಕಾರ್ಯಕ್ರಮ ಮಲ್ಪೊಲಿಗೆ. ರಮೇಶೆ ಊರ ಗುರಿಕಾರಡ ಮೆಲ್ಲ ಸುದ್ದಿ ಪಂಡೆ. ಊರ ಗುರಿಕಾರ್ ಕಾಟ ಕೂಟಿರೆ ರಮೇಶಗ್ ಅಪ್ಪನ ಕೊರಿಯರು. ಅಡಿ ಮರಕ್ಕೆ ಕಟ್ತಿನ ಕುಕ್ಕುದ ಮರತೆ ಕೆತ್ತೆ ಬತ್ತಂಡು ಪುನಮಿ ಪಾಯರೆಗಂದು ಬೆಂದ್ರಳ ಕಾಯಿಂಡು. ಕುಟುಂಬದ ಪೊಂಜನಕಲು ಪುನಮಿ ಪಾದು ಚಾವಡಿದ ದಿನ ಒಂಟಿ ಪೊನ್ಯದ ಇರಟ್ಟು ಮುತ್ತಕ್ಕೆನ ಪುನಜಪುಡಾಯರು. ಒಂಜಿ ದಿನಲ ಮಾಮಿ ಪಂದು ಲೆಪ್ಪಂದಿ ಮರ್ಮಲು ಪುನಮಿ ಪನಗ ಮಾಮಿ ಪಂದು ಅರಬಾಯಿ ಕೊರ್ನೆನೇ ಕೊರ್ನೆ. ಇನಿ ಮುಟ್ಟ ಪ್ರಾಯದ ಮಾಮಿನ ಒಂಜೇ ಒಂಜಿ ಕುಂಟು ರಾಕಿನ ನೀರ್ಡು ಕಂತ ಒಂದಿ ಮರ್ಮಲು ಇನಿ ಮಾಮಿನ ಪುನನು ಕೆಂಪು ಜರಿ ಸೀರೆ ತುತ್ತಾದು ಐತ ಮಲ್ತಲು. ಮಾಮಿನ ಕೆಕ್ಕಲ್ಡಿತ್ತಿ ಒಂಜಿ ಪವನ್ ಚೈನ್ ಬೊಕ್ಕ ಕೆಬಿಟ್ಟಿತ್ತಿನ ಒಂಜಿ ಜತೆ ಎಲ್ಯ ಬೆಂಡಲೇನು ಕುಂಟುದ ಅರ್ವೆಡು ಅರ್ಕಾಡು ಪಾಡ್ದು ದೀವೊಂಡಲು. ಮಾತ ಕಾರ್ಯಲ ಮುಗಿಂಡು. ಮುತ್ತಕ್ಕೆ ಬಾಕಿ ಮಾರಿ ಕಂಡೊಡು ಮಣ್ಣುಡು ಮಣ್ಣಾದು ಪೋಯರು. ಮರಣದೆತ್ತದು 5ನೇ ದಿನ. ಮುತ್ತಕ್ಕೆನ ಮಗಲು ಮರ್ಮಯೆ ಕಾಂಡೆ ಇಲ್ಲು ಸೇರಿಯರು. ಅಪ್ಪೆದಾಂತಿ ಇಲ್ಲು ತುಪ್ಪೆದಾಂತಿ ಜಾಲು ಪನ್ಪಿ ಹಿರಿಯಾಕ್ಲಿನ ಪಾತೆರ ಅರ್ಥ ಮುತ್ತಕ್ಕೆನ ಮಗಲೆಗು ಇನಿ ಅರ್ಥಾಂಡು. ನೀರು ತುಡರ ದೀಪಿನ ಮನೆತ್ತ ಎದುರು ಕನ್ನ ಕೋಡಿಡು ಊಜೊಂದು ಬತ್ತಿನ ಕಣ ನೀರಿನೊರ ಸೀರದ ಸೆರೆಂಗಡು ಉಜ್ಜೊಂದು ಅಪ್ಪೆ ಪಂದು ತಿಗಲೆ ಹಾಕೊಂದು ಬುಳ್ತಲು. ಬರಿತ್ತ ಇಲ್ಲ ಕುಸುಮಕ್ಕ ಒಂತೆ ದುಂಬುಪಿರ ನಮಲ ಎಲ್ಲಿ ಆತೇನೆ ಅತ್ತ ಸಮಾಧಾನ ಮಲ್ತೊನು ಪಂದು ಆಲಿನ ಸಮಾಧಾನ ಮಲ್ತೇರು. 5ನೇ ದಿನತ ಶುದ್ಧ ಕಾರ್ಯ ಪೊಲ್ಲುಡೆ ನಡತ್ತುಂಡು. 13ನೇ ದಿನ ತಾನಿ ಬೊಜ್ಜಗ ದಿನದೀಪೇರು. ಬೊಜ್ಜದ ದಿನ ತಾನಿ ಕಾಂಡೆ ಲಕ್ಕಿನ ರಮೇಶೆ ಪಲ್ದಿ ಬೊಕ್ಕ ಕೆಲವು ಕುಟುಂಬದಕ್ಲೇನು ಒಟ್ಟು ಸೇರಿಗೆಡು ದೇವಸ್ಥಾನಡು ತಿಲಹೋಮ ಮಲ್ಪಾದು ಪಿಂಡ ಪ್ರದಾನ ಮಲ್ತದು ಇಲ್ಲಡೆ ಬೊಜ್ಜದ ಕ್ರಮ ಪೂರ ಮಲ್ಪುವೇರು. ಆನಿ ಇರ್ಲದ ಕಾರ್ಯಕ್ರಮಕ್ಕೆ ಸುಮಾರು 25 ಜನ ಸೇರಿದೇರು. ತೀರ್ಥ ಇಲ್ಲ ಸುನಂದಕ್ಕ ಸೈತಿನಾರಿಗೆ ಬಳಸಿನಾಗ ಒಂಜಿ ಪೊಸ ಸೀರೆ ದೀಪ್ನ ಕ್ರಮ ಉಂಡು. ಪೊಸತ್ತು ಇಜ್ಜಿನ್ಲ ಅರಣವೇ ಒಂಜಿ ಎಡ್ಡೆ ಸೀರೆ ದೀಂಡಲ ಆವು ಕ್ರಮತ ಲೆಕ್ಕನೆ ಆವಡತ್ತೆ ಪಂದು ಪೊಡಿತ್ತ ಬುರುಡೆರ್ದು ಪೊಡಿನು ಅಂಗೈಗೆ ಕೊಡ್ತೊಂದು ಮೆಲ್ಲ ಪಿರಜಾರಿಯರು. ರಮೇಶನ ಬುಡದಿ ಪಾರು ಪೋದು ಮಾಮಿನ ಕರ್ಬದ ಪಿಟ್ಟಿಯದ ಬೀಗದೆತ್ತದು ಒಂಜಿ ಕೆಂಪು ಸೀರೆನು ಪತ್ತೊಂದು ಚಾವಡಿದ ಬಣ್ಣಗ ಸೀರೆದ ಉಳ್ಳ ಹಿಡ್ದು ಅವದಾನ್ನೋ ರಡ್ಡು ಪೇಪರ್ ತಿರ್ತು ಬುರುಂಡು. ಅಲ್ಪನೆ ಇತ್ತಿ ಮುತ್ತಕ್ಕೆನ ಮಗಲು ಜಯಂತಿ ಅವೆನು ಪೆಜ್ಜಿದು
ಅಲ್ಪನಿ ಇತ್ತಿರಿ ಗಿಲಿಂಬುಡು ದೀಪಲು ಅವದಾನ್ನು ಜಾನಕಿನ ತಿಗಲೆ ಡಬ ಡಬ ಪಂಡ್ರೆ ಸುರುವಾಂಡು ಕಂಡಣಿ ರಮೇಶನ್ವರ ಕಣ್ಣು ಮಗುರ್ತದು ತೂದು ತರೆಕಂತ ಪಾಡ್ಯಲು ಊರ ಉರಿಕಾರೆ ಬಲಸಿನ ಕೊಡೀರೆತ ಎದುರು ಬತ್ತದು ಎಡ್ಡೆ ಪಾತೆರ ಪನ್ನಗ ಸೇರ್ದಿ ಆನು ಪೊನ್ನುಲು ನಾಳರಿ ದಕ್ಕದು ಪಿದಾಯಿ ಬನ್ನಗ ರಮೇಶಲ ಪಿದಾಯಿ ಬತ್ತದು ಇಲ್ಲ ಬಾಕಿಲು ಪಾಡ್ಯೆ ಒಂಜಿ 2 ನಿಮಿಷ ಕರಿದು ನೀರು ಪಾರಾದು ಮಾತೆರ್ಲ ಒನಸಲಾ ಮಲ್ತೇರು ಊರ್ದ ಗುರಿಕಾರೆ ಸುಬ್ಬ ಎಣ್ಣೆ ರಮೇಶನ ಲೆತ್ತದು ಬಚ್ಚಿರೆ ಅರಿವಾ ನಡೆದು ಬಚ್ಚಿರೆ ತಿನ್ನೊಂದು ತೂಳ ರಮೇಶ ನಿನ್ನ ಅಪ್ಪೆನ ದಿನ ಕರೆಂಡು ಆರಣ ಸತ್ಯ ಧರ್ಮದ ನಿರೆಲ್ಡು ನನ್ನ ದುಮ್ಮು ನಿಕ್ಲಿನ ದಿನ ಕರಿಯೋಡು ಬನ್ನಗ ತಡ್ಯೋದ ಆಮೆ ಹಿಡ್ದು ಜಯಂತಿ ಎಕಡು ಸೀರೆದವಳ ಹಿಡ್ದು ಬಿರ್ಕಿನ ಆ ಪೇಪರ್ನ ಗುರಿಕಾರನ ಕೈಕದಿದ್ದು ಅನ್ನ ಅಪ್ಪೆ ಮಲ್ತಿದಿನ ವೀಲ್ ಪೇಪರ್ ಒಂಜಿ ಕಡೆ ಕೊಡಿ ಒಂದಾದು ಪೋಡು ಎಲ್ಲೆ ನಾಯಿ ಪುಚ್ಚಿಲಕ ಕಂಟಿದ ಬುರುಣ ಸರಿಯಾ ಪುಜ್ಜಿ ಪನ್ನಗ ರಮೇಶ್ಲ ಮರ್ಮಲ್ಲ ಜಾನಕಿ ಕೆಬಿ ಕೊಂಡೆ ಮಲ್ತು ಉಂತೊಂಡಲು ಬಾಯ್ಡಿತ್ತಿ ಬಚ್ಚಿರೆನ್ನು ಉಬ್ಬಿನ ಗುರ್ಕಾರೆ ಸುಬ್ಬ ಎಣ್ಣೆ ತೂಳ ರಮೇಶ ನಿನ್ನ ಅಪ್ಪೆ ವಕೀಲನು ಮುಖಾಂತರ ಮಲ್ತಿ ವೀಲ್ ಪೇಪರ್ ಒಂದು ಆ ಪ್ರಕಾರ ಕಿಸ್ತು ಸೋಜಿರಡ್ಡ ನಿನ್ನ ಪಲ್ದಿ ಜಯಂತಿನ ಮದ್ಮೆದ ಕಾಲಡ್ ಗೆತೊಣಿನ 30,000 ಸಾಲ ನನಲಾ ತೀರಾದ ಜೇರು ಅವೆಕ್ ಆರ್ನ ಮೈತ ಒಂಜಿ ಜತೆ ಬೆಂಡು ಬೊಕ್ಕ ಕೆಕ್ಕಲದ ಒಂಜಿ ಪವನ್ ಚೈನ್ ಕಿಸ್ತು ಸೋಜೆರೆಗ್ ಕೊರಡಾಪುಂಡು ಪಡಿಲ್ ಬೂರ್ಡಿತ್ತಿನ 4 ಕಳಸೆ ಕಂಡ ಮಳರಾಯ ದೈವದ ಬಂಡಾರ ಪೋಪಿನ ಜಾಗೆ ಆ ಜಾಗೆ ದೈವಸ್ಥಾನದ ಸ್ವಾಧೀನಗ್ ಕೊರೊಂದುಲ್ಲೆ ಸರಕಾರದ ಪಾಸ್ ಆಯ್ನ 20 ಸೆನ್ಸ್ ಜಾಗೆ ಬೊಕ್ಕ ಇಲ್ಲು ಮಗೆ ರಮೇಶೆ ಬೊಕ್ಕ ಮಗಲು ಜಯಂತಿಗ್ ಸಮಪಾಲ ಅವಡು ಗುರಿಕಾರೆ ಸುಬ್ಬ ಎಣ್ಣೆ ವೀಲ್ ಪೇಪರ್ ಓದುದು ಪನ್ನಗ ಮಗೆ ಬೊಕ್ಕ ಮರ್ಮಲೆಗ್ ತೆಡಿಲಾಗಿಲ ಕಾಂಡು ಸುಬ್ಬ ಎಣ್ಣೆ ಮುಂದುವರಿದು ರಮೇಶ ಅಪ್ಪೆನ ಮೋಕೆ ಲಪ್ಪೆ ರಾವಂದಿನವು ಸಾರ ಕನನು ನೆಂಪು ಜೋಳಿಗೆಡ್ದು ಇಂಜಾಯಿನಲ್ಲಿ ಪಂಡ ಅಪ್ಪೆ ಕಡಲು ಬಾನ ಭೂಮಿನು ಲಪ್ಪು ನೆಂಚ ಅವು ಲಪ್ಪೆ ರಾವಂದಿನವು ಅಪ್ಪೆ ಮೋಕೆಲ ಅಂಚೆನೆ ಬಡವು ಬಾಜೆಲಗು ನೆತ್ತೆರದ ಒಸರನು ಮಿರೆಪೇರಾದು ಜಪಡಾವುನಾಲ್ ಪಂಡ ಅವು ಅಪ್ಪೆ ಪಜ್ಜೆದಚ್ಚಿ ಗಟ್ಟಿಯಾನಗ ಅಪ್ಪೆನ ಮೋಕೆದ ಅಚ್ಚಿನ ಮರಪಡಿ ಜೀವ ಗಟ್ಟಿಯಾತಂದು ಪಂದು ದಂಟಡಿ ಎಲ್ಲೆ ನಮಲ ದಂಟೆ ಪತ್ತುನ ಕಾಲದಂಚಿ ನಡಪುನಗ ನಮಲ ನಮ್ಮ ಜೋಕ್ಲು ಅನಾಥಾಶ್ರಮ ಪಾಡಿರಂಡ ಸುಬ್ಬ ಎನ್ನ ಪಾತೆರಕೆಂದು ರಮೇಶನ ಬುಡದಿ ಮೋನೆ ಬಾಪ ಒಂದು ಅಟ್ಟಿಲ್ದ ಕೊನೆಗೆ ಪೋಯಲು ಅರೆ ಮಡಲ್ದ ಸೂಟೆ ಬೀಜ ಒಂದು ಊರ್ದ ಗುರಿಕಾರೆ ಸುಬ್ಬ ಎಣ್ಣೆ ತನ್ನ ಇಲ್ಲ ಸಾಧಿ ಪತ್ತುವೇರು ಜಯಂತಿ ತನ್ನ ಕಂಡನಿಯನ್ನ ಒಟ್ಟು ಮನದಾನಿ ಕಾಂಡೆ ದೂರದ ಬೊಂಬೈಗದ ಪೇಂಟೆ ಪತ್ತುವಲ್ ವಾರ ಒಂಜಿ ಕರೆಂಡು ಕಾಂಡೆ ಕಾಂಡೆ ಇಲ್ಲ ಜಾಲಿಡು ಉಂತಿನ ಗಾಡಿಡು ಮುತ್ತಕ್ಕೆನ ಇಲ್ಲದ ಪಾತ್ರೆ ಸಾಮಾನು ಪೂರ ಲಾರ್ಡದಿಂಜುಂಡು ಕಿದಟ್ಟಿತ್ತಿ ಗೆಂದ ಪೆತ್ತನು ತಿಕ್ಕಿನ ಕಾಸಿಗೆ ಬೈಲ ಕೋಡಿದ ಮಾರಪ್ಪನಾಗ ಮಾರ್ದು ಪೋಂಡು ರಮೇಶನ ಬುಡದಿ ಮಾತ ಸಾಮಾನಲ್ಲ ಗಾಡಿದಿಂಜಾದು ಇಲ್ಲ ಗೊಂಜಿ ಮಲ್ಲ ಬೀಗ ಪಾಡುವಲ್ಲು ರಮೇಶೆ ಜಾಳದ ನಡುಟು 20 ಸೆನ್ಸು ಜಾಗ ಮಾರಾಟಕ್ಕಿದೆ ಪನ್ಪಿನ ಬೋರ್ಡನ್ನು ಉಂತಾದ ಪೋಪೆ ಇಲ್ಲದ ಕರಿಯ ನಾಯಿ ಕಣ ನೀರು ಪಾಡಂದು ಆ ಬೋರ್ಡ್ದ ಒಂಜಿ ಬರಿಟು ಕಾರಣೀರ್ ಜೆತ್ತೊಂಡು ಸಾದಿ ಪೋಪಿನ ಮಾತೆರ್ನ ಬೈಡ್ಲ ಒಂಜೇ ಪ್ರಶ್ನೆ ಇಲ್ಲ ಏರೆಗೆ